Hi friends, enchellal maatella pooreella savkya pandinandille. So welcome back to my new vlog friends. Epala dadandu pandana incheni videos paadundu yan idu barun comment chanikilege enna vlogs kar mastu bore aapunu ninge gottundu ancha adi engu views kammi barundu subscribers avundije but no worries e pandondina malpere taste and from malpere orane avadum panda all aapudita just and 2 months ayini panda yan enke positiveness yan feel maltondilla so ancha adu yanikle an introduction karna pandite and pregnancy journey the ಬಗ್ಗೆ pandadu so ini yan maltondille indu daadapu panda enke en husband illa lukunaga mast khushi apu friends lock pro malparege defend are en koncha help mandre support mandre ancha nijin illa link onje ku pona tripod pattodu mobile pattodu avu ondu pandanaga apuji baalitnaga so yan youtube video panda start mantina ರೀಸನ್ ಅವು ಪಂಡ ಇಂಕ ಬೋರ್ ಹಾಕೊಂಡು ಪತ್ತುಂಡು ಪಂಡ ಏರ್ಲಿ ಇಜ್ಜಿರು ಅಂಚಿನ ಒಂಜಿ ರೀಸನ್ಗೋಸ್ಕರ ಏಮಲ್ಲಿ ಬಾಂಬೆ ಬರ್ತಿ ಇತ್ತಲೆಕ್ ಮಸ್ತ್ ಬೋರ್ ಹಾಕೊಂಡು ಇಕ್ಲೆಗ್ ಪಂಡ ಆತು ಬೋರ್ ಹಾಕೊಂಡು ಬಾಲೆ ಒಳ್ಳೆ ಟೀಕೆ ಅನ್ನ ಬಾಲೆ ಪ್ರಯತ್ನಕ್ಲೆ ಗೊತ್ತು ಎಂಚು ಒಪ್ಕೊಂಡು ಬಾಲೊಟ್ಟಿಗೆ ರೊಟೀನ್ ಅನ್ಕೊಂಡು ಅಂದ್ರೆ ಇಂಕೊಂಚ ಬಂದು ಬೋರ್ ಆವು ಒಂದುಕೊಂಡು ಬಟ್ ಹಿಂಗೆ ದಾಲ ಮನ್ಪುಲಕ್ಕ ಇಜ್ಜಿ ಅಂಚ ಹಾಕೊಂಡು ಏನೊಟ್ಟಿಗೆಲ್ಲ ಟೈಮ್ ಸ್ಪೆಂಡ್ ಮಾಡ್ತಾರೆ ಹಾಕುಜಿ ಅಂಚ ಪಂಡ ಬಾಲೆ ಆ್ಯಂಡ್ ಯಾನ್ ಆ್ಯಂಡ್ ಬಾಲೆ ಜೊತೆ ಬೊಕ್ಕ ಬೇಲೆ ಆ್ಯಂಡ್ ಒಂದು ಹಾಕೊಂಡು ಸೊ ಅಂಚೈತೆ ವಿಡಿಯೋ ಮಲ್ತದು ಚಾಲ್ ಮಲ್ತದು ತಿಕ್ಕದು ಬುರ್ಲಕ್ಕ ಆಗ್ತದೆ ಬಟ್ ಮಸ್ತ್ ಜನ ಹೆಂಗೆ ಪನ್ಪೇರ ಐತೆ ಈ ಮಾಡ್ತಾರೆ ಡಿಸ್ಕಂಟಿನ್ಯೂ ಮಲ್ಪೊಡ್ಚಿ ಮಲ್ತೊಂಪೋಲ ಏನಿವೆ ಎಣ್ಣೆ ಆಂಡಲ್ ಒಂಜಿ ಟೈಮ್ ತಿಕ್ಕನಾಗ ಎಂಚಿನ ಆಂಡಲ್ ಒಂಜಿ ವೀಡಿಯೋಸ್ ಪಾಡ್ಲ ಡಿಸ್ಕಂಟಿನ್ಯೂ ಮನ್ಪೊಡ್ಚಿ ಪನ್ಪೇರ ಮಾತೆಲ್ಲ ಸೊ ಕೆಲವರು ಹಾಕೊಂಡು ಮಲ್ಪನ ಬೊಡ್ಚಿಂದು ಪಂಡದೆ ಹಾಕೊಂಡು ದಯಪಂಡ ಕೆಲವರ ಹಿಂಗೆ ವೀಡಿಯೋಸ್ ಮನ್ಪೇರ್ನ ಹಾಕುಜಿ ಆತ ಅಶ್ವಿನಿ ಹಾಕೋಲ್ಲರತಿ ಆಸ್ಟಿ ತುಳು ಟಾಕ್ಸ್ ಆರ್ಲ ಪನ್ಪೇರೆ ಈ ವೀಡಿಯೋಸ್ ಪಾಡೊಂದು ಉಪ್ಪುಲೆ ಏನಾಂಡಲ್ಲ ಬ್ರೇಕ್ ಕೊರೊಡ್ಚಿ ಅಂಚ ಪನ್ಪೇರೆ ಯಾ ಪಂಡ ಇಜ್ಜಕ್ಕ ಹೆಂಗೆ ಟೈಮ್ಸ್ ತಿಕ್ಕೊಂದಿಜ್ಜಿ ಪನ್ಪೆಯಾನು ಸೊ ಪನ್ಪೇರ ಆರವೆ ಪನ್ಪೇರೆ ಇದೇ ಟೈಮ್ ತಿಕ್ಕನಾಗ ಪಾಡ್ಲೆ ಪಂಡದು ಅಂಚ ಪನ್ಪೇರ ಅಲ್ಲ ಅಂಚ ಸೊ ಹೆಂಗೆ ಸಪೋರ್ಟ್ ಮಾಡ್ತಲೇ ನಿಖುಲ್ ಫ್ರೆಂಡ್ಸ್ ನಿಖುಲ್ನ ಸಪೋರ್ಟ್ ಇಜ್ಜಂದು ಹೆಂಗೆ ದಾಲ ಮನ್ಪರ ಆ್ಯಪ್ಜಿದೆ ಪಂಡ ಹೆಂಗೆ ಪಾತೇನು ಪಂಡ ಮಸ್ತ್ ಇಷ್ಟ ನಿಖುಲ್ ಏನಾರು ಪಂಡಿತೆ ಲಾಗ್ ಮಲ್ಪುಜತೆ ವಿದೌಟ್ ಲಾಗ್ ಪನ್ನಿನದಾಗ ಯಾನ್ ದಾದ ಅಂದು ಪಂಡ ಹೆನ್ನಾತಿಗೆ ಪಾತೆರೋಂದು ಇಪ್ಪೆ ಫ್ರೆಂಡ್ಸ್ ಬಲೆ ಫ್ರೆಂಡ್ಸ್ ತೂಲೆ ಫ್ರೆಂಡ್ಸ್ ಯಾಂದು ಮಂತೊಂದು ಲೆವ್ ಮಂತು ಬಟ್ ಹಿಂಗೆ ವೀಡಿಯೋ ಶೂಟ್ ಮಾಡ್ತಾರೆ ಅವೊಂದು ಇಜ್ಜಿ ಸೊ ಅವೇ ಮಲ್ಲ ಎನ್ನ ಸಮಸ್ಯೆ ಅಂದು ಮಾಡೋಲ್ಲ ಏಪತ್ತು ನಗಲ್ಲ ಓಡಿ ಮಾಡೋದು ಫ್ರೆಂಡ್ಸ್ ಯಾನಿಡೆ ಬರ್ತೆ ಫ್ರೆಂಡ್ಸ್ ಯಾನಿಡೆ ಪೋಯ ಫ್ರೆಂಡ್ಸ್ ಹೌದುಲೆ ಫ್ರೆಂಡ್ಸ್ ಉಂಟುಲೆ ಫ್ರೆಂಡ್ಸ್ ಮಂತೊಂದುಲೆ ಇಂಚೆನೆ ಬರ್ಕೊಂಡು ಬಟ್ ಇಂಕ್ ವೀಡಿಯೋ ಶೂಟ್ ಮಾಡ್ತಾರೆ ಆ ಒಂದು ಇಜ್ಜಿ ಅವು ಒಂಜಿ ಮೇನ್ ರೀಸನ್ ಬೊಕ್ಕ ಏನಂದು ಪಂಡ ಎಂಕಲ ಯಾನ್ ಎನ್ನು ಪೂರೆಲ್ಲ ಇಂಚು 10 minutes ವೀಡಿಯೋ ಕಾಣೆರು ಬಯ್ಯ ಮುಟ್ಟ ಡೀ ಪೂರ ಲಾಗ್ನ ಅಪ್ಲೋಡ್ ಮಾಡ್ಕೊಂಡು ಹೋಗ್ಬೇರು ಯಾನ್ ಒಂತೆ ಪಾತೆರ್ನನಿ ಯಾನ್ ಪಾತೆರ್ನ ಒಂತೆ ಜಾಸ್ತಿ ಹಾಕೊಂಡು ಪಂಡ ಯಾ ಒಂತೆ ಪಾತೆರ್ನನಿ ಯಾವ ಉಲ್ಟುನಾಗ ಟೈಮಿಂಗ್ಸ್ನಾಗ 5 minutes ಅಂಚೆ ಪೂರ ಅದಕ್ಕೆ ಯಾ ವೀಡಿಯೋ ಎಡಿಟ್ ಮಾಡ್ಬೇಕು ಯಾನ್ ಹೋಯ್ನೆ ಕಟ್ ಮಾಡ್ಕೊಡು ದಾದಿನ ಕಟ್ ಮಾಡ್ಕೊಡು ಪೂರ ಇಂಪಾರ್ಟೆನ್ಸ್ ಬಂದು ಅಂಚಂದ ಸೊ ಎತ್ತೋ ಸತಿ ವೀಡಿಯೋ ಮಲ್ದಿನೇನು ಯಾನ್ ಅಪ್ಲೋಡ್ ಮನ್ಪಂದಿನ ನೋಡಿ ದಯಪಂಡು ಮಸ್ತ್ ವೀಡಿಯೋ ಲೆಂತಿ ಹಾಕೊಂಡು ಸೊ ಇತ್ತಲೆ ಯಾನ್ ಪಾತಿರೊಂದಿಲ್ಲ ಯಾನ್ ಪಂಡ್ರ ಬೈದಿನ ವಿಷಯ ಯಾನ್ ಪನ್ನೊಂದು ಪಂಡ ವಿಷಯ ತೆರಿಪೋಡತ್ತೆ ನಿಕ್ಕಲೆಗೆಲ್ಲ ಐತೆ ಹೆಂಗೆ ಏನು ಗೊತ್ತುಂಡು ಏನು ಲಾಗ್ ಪೂರ ನಿಕ್ಲೆ ಮಸ್ತ್ ಬೋರ್ ಆವೊಂದು ಪಂಡ ಬಟ್ ಪ್ಲೀಸ್ ಹೆಂಗೆ ಸಪೋರ್ಟ್ ಮಾಡ್ತೇನೆ ಅಂತ ಅವಶ್ಯ ನಿಕ್ಲೆ ಸಪೋರ್ಟ್ ಮಾಡ್ತಾನೆ ಹೆಂಗೆಲ್ಲ ವೀಡಿಯೋಸ್ ಪಾಡ ಬೇತೆ ಬೇತೆ ವೀಡಿಯೋಸ್ man ಪಾಡಗಂದು ಹಾಕೊಂಡು ಸಪೋರ್ಟ್ ಇಜ್ಜಿಂದ ಹಾಕೊಂಡು ಪಂಡ ಇಂಕೆ ಎಲ್ಲ ಸಪೋರ್ಟ್ ಮಂತೊಂದು ಇಜ್ಜಿರು ಎನ್ನ ವೀಡಿಯೋ ಇಷ್ಟ ಆಪುಜಿ ಅಂಚೆ ಒಂಚೂರು ಯಾನ್ಲ ಬೋರ್ ಮೂಡಕ್ಕೆ ಹೋಗ್ರೆ ಸೊ ಅಂಚದು ಸೊ ಇನಿ ಯಾನ್ ಪಂಡ ಅವೇ ಎನ್ನ ಪ್ರೆಗ್ನೆನ್ಸಿ ವಿಷಯ ಯಾನ್ ನನಗೆ ಪಣ ಬರ್ತೆ ಪ್ರೆಗ್ನೆನ್ಸಿ ವಿಷಯಕ್ಕೆ ಬರೋಣ ಯಾನ್ ಮ್ಯಾರೇಜ್ ಆದ 1 year ಆಯ್ಬೊಕ್ಕ ಕನ್ಸ್ಯೂಮ್ ಆಯ್ನಿ ಅವು ಈ ನಾಡಂದು ಪಂಡ ಎಂಕ್ಲೆ ಒಂಚೂರು ಇಶ್ಯೂಸ್ ಇತ್ತು ಪ್ರಾಬ್ಲಮ್ಸ್ ಇತ್ತು ನಂಚದು ಎಂಕ್ಲೆ ದುಂಪಾಡ್ದನಾಗ ದಾದಾಂಡ್ ಎಂಕ್ಲೆಗ್ ಲಾಸ್ಟ್ಗೆ ಮ್ಯಾರೇಜ್ 2 years ಆ್ಯನಿವರ್ಸರಿ ಅಂಚ ಕೈತಲ್ ಬಂದಾಗ ಎಂಕ ಒಂಜಿ ಫೀಲ್ ಆಂಡ್ ಶೇ ನನ್ನ ಒಂಜಿ ಬೋಡು ಪಂಡ ಮುಲ್ಪ ಫ್ಲಾಟ್ ಉಂಡದು ಈ ಫ್ಲಾಟ್ ಮಿತ್ತ ತಿತ್ತುಮುಟ್ಟ ಏರೆಗ್ಲ ಜೋಕುಲು ಇಜ್ಜಿಂದು ಇಜ್ಜಿ ಪೂರೆಗ್ಲ ಜೋಕುಲು ಉಂಡು ಏರೆ ನಾಡಲ್ ತೂನ ಪುರ ಹೆಂಗೆ ಮಸ್ತ್ ಆಸೆ ಹೊಂದಿರ್ತಾರೆ ಸೊ ಅಂಚ ಹೊಂದಿರ್ತಾರೆ ಬೊಕ ಏನು ಪ್ರೆಗ್ನೆನ್ಸಿ ಆಗಿ ನಿರ್ದುಂಬು ಒಂಜಿ ಮಾರ್ಚ್ ಯಾನ್ ಕನ್ಸ್ಯೂಮ್ ಮಾಡ್ತೀನಿ ಒಂಜಿ ಜನವರಿ ಫೆಬ್ರವರಿ ಅಂಚ ಎಂಕು ಓಲ್ ತೂಂಡಲು ಉಂಡದು ಪ್ರೆಗ್ನೆನ್ಸಿ ನಕುಲು ಎದುರು ಹಾಪಿನಿ ಪಂಡ ಬಂಜಿ ನಕುಲು ಎದುರು ಪೋಪಿನಿ ಮಸ್ತ್ ಬಂಜಿ ನಕುಲು ಹಾಸ್ಪಿಟಲ್ ಪಿದೆ ಬರ್ತೀನಿ ಬೊಕ ನಿಕ್ಲೆಗ್ಲ ಅವ ಎಕ್ಸ್ಪೀರಿಯನ್ಸ್ ಆಗಿರ್ತಾನೆ ಹೆಂಗೆ ಪಲ್ಲೆ ಪ್ರೆಗ್ನೆನ್ಸಿ ಆಪಿನೀರು ದುಂಬು ಪ್ರೆಗ್ನೆನ್ಸಿ ಆಯ್ಬೇಕಾಗ್ತದೆ ಪ್ರೆಗ್ನೆನ್ಸಿ ಆಪಿನೀರು ಒಂಜಿ 1 month ದುಂಬು ಅಂಚ ಓಲ್ ಪೊಂಡಲು ಪ್ರೆಗ್ನೆನ್ಸಿ ನಕುಲೇ ಎದುರು ಹಾಪಿ ನಿತ್ಯ ತುಲೆ ಗಿತ್ತೆ ಬಿದೆ ಪೆಂಚೆ ಹೆಂಗೆ ಏರ್ಲಾಗ್ತದೆ ಅಂಡ್ ಅದಾಗ ಅಂಚ ಓಲ್ ತೂನಲ್ಲ ಮಾರ್ಕೆಟ್ ಪೋನ ಮಾರ್ಕೆಟೆಡ್ ಅಲ್ಪ ಪೂರ ಹಿಂಗೆ ಮಸ್ತ್ ಅಂಚೆನೆ ಫೀಲ್ ಆಗೋದಿತ್ತು ಪಂಡ ಪ್ರೆಗ್ನೆನ್ಸಿ ಅಕ್ಕ ಪೂರ ಐಕೆ ಯಾನ್ ಮೆಟ್ಟು ಪಣತೆ ಶೇನ್ ಅಂಕಲ್ ಒಂದು ಜಾತ ರೇಟ್ ಇರ್ತಾನೆ ಅಂಚೆ ಜಾತ ಬಟ್ ಐದುಂಬು ಎಂಕಲ್ 1 year ಕರಿಬಾಗ ಹೆಂಗೆ ಮಸ್ತ್ ಟ್ರೈ ಮಾಡಿದೆ ಯಾನ್ ಯೂಶ್ವಲ್ ಅದು ಟಾಕ್ ಪಣೊಂದಿಲ್ಲ ಡೈರೆಕ್ಟ್ ಪಣೊಂದಲ್ಲೇ
ಟ್ರೈ ಮಲ್ದ ಬಟ್ ಇಜ್ಜಿನೋ ಯೂಸ್ ಅನ್ಪನ್ನಲಿ ಅವು ಐ ಬೊಕ್ಕ ಡೇಟ್ ಲೇಟ್ ಆತಿನಲ್ಲ ಒಂದು ಅವಳನು ಯೂಸ್ ಅನ್ಪನ್ನಲಿ ಅದ್ರ ಬಗ್ಗೆ ಪಿರ ಪೀರಿಯಡ್ಸ್ ಮಿನಿಸ್ಟ್ರಲ್ ಆತನೆ ಮಂತ್ ಪಿರ ಪಂಡ ಆಪೋಸಿಟ್ ಆದ ಬೈದನೆ ಸೊ ಅನ್ಸಂಡ್ ಯಾನು ಊರಿಗೆ ಹೋದಿತ್ತೆ ಫ್ರೆಂಡ್ಸ್ ಊರಿಗೆ ಹೋದ ಪುನಗ ಪಂಡೆ ಅಕ್ಕ ಪುರ ಮಸ್ತ್ ಸಜೆಷನ್ ಕೊಡೋದಿತ್ತೆ ಇಂಚ ಮನ್ಪ್ಲೆ ಅಂಚ ಮನ್ಪ್ಲೆ ಪೀರಿಯಡ್ಸ್ ಅವೆಲ್ಲ ಕೆಲವು ಒಪ್ಪುಂಡದೆ ಟ್ರಿಕ್ಸ್ ಪುರ ಒಪ್ಪುಂಡು ಅಂಚ ಪುರ ಪಣೊಂದಿರ್ತೀರು ಸೊ ಅಕ್ಕ ಅವಡು ಬೊಕ ಎನ್ನ ಫ್ಲಾಟದ ವೈಟ್ ರಂಜಿ ಇರ್ಲೇರ ಆಂಟಿ ದೀದಿ ಇರ್ಲೇರು ಆರು ಪುರ ಎಂಚೆ ಎಂಚೆ ಪಣೊಂದಿತ್ತೇರು ಆಪುಂಡು ಇತ್ತು ಟೆನ್ಷನ್ ಮಕ್ಕ ತೋಜಾಯಗ ಬೊಕ ಆಕಲ್ ಬಂಡಿ ಇನ್ನ ಗೊತ್ತಂದ್ರೆ ಯಾಕುಲ್ ಅಂಚೆನೆ ಲೇಟ್ ಮಲಗ್ಲೆ ಜೋಕುಲ್ ಪುರ ಅಂಚ ಆತುಜಿ ಅಂಚ ಅದು ಮಸ್ತ್ ಅತಿ ಪಣೊಂದಿತ್ತೇರು ಮಸ್ತ್ ಲೇಟ್ ಮಾಡ್ಬೋಡ್ಸಿತ್ತು ಎಂಕಲ್ ಎಂಕುಲ ಏರ್ಲೆ ಇಚ್ಚೇರು ಅಂಚ ಪುರ ಪಣೊಂದಿತ್ತೇರು ಬೊಕ ಊರ ಪುರ ಮದ್ಮೆ ಬೊಕ ಪುರ ಎಲ್ಲಕ್ಕೆ ನಾವೇನೈತೆ ಒಂಜಿ ಕ್ವಶನ್ ಏಪ ದಾದ ಏನ ಸೊ ಅಂಚ ಪುರ ಇರ್ತೇನೆ ಸೊ ಅಂಚದು ಯಾನು ಊರಿಗೆ ಪೋಯೆ ಮಾರ್ಚ್ಗೆ ಪೋದಿತ್ತೆ ಮಾರ್ಚ್ ಮುನ್ಪಟ್ಟು ಪೋನಕನೆ ಯಾನು ಪಂಡ ಎಂಕ್ ಯಾನು ಪೀರಿಯಡ್ಸ್ ದಿತ್ತೆ ಯಾನು ಅವು ಏನ ಲಾಸ್ಟ್ ಮಾರ್ಚ್ 11 ಅನ್ನಗ ಲಾಸ್ಟ್ ಏನ ಮೆನಿಸ್ಟ್ರಲ್ ಪೀರಿಯಡ್ ಸ್ಟಾಪ್ ಆಗ್ತದೆ ಅವು ಆಯ್ಬೊಕ್ಕ ಏಪ್ರಿಲ್ ಏನ ಎಂಕ್ ದಾದ ಪಂಡೆ ಏಪ್ರಿಲ್ 9 ಒಂಜಿ ಆಕ್ಸಿಡೆಂಟ್ ಆಗ್ತದೆ ಫ್ರೆಂಡ್ಸ್ ಆ ಆಕ್ಸಿಡೆಂಟೆಡ್ ದಾದ ಅನ್ಪಂಡೆ ಯಾಲೆ ನಮಗೆಲ್ಲ ಬೂರುವ ಒಂಜಿ ಕಡೆ ಕೂದು ಬಂದಾಗ ಎಂಕ್ಲಿಗೆ ಆಕ್ಸಿಡೆಂಟ್ ಹಾಕೊಂಡು ಪೂರ ಆದಿತ್ತು ಎಂಕ್ಲಿಗೆ ಮಸ್ತ್ ಮಾತ್ರ ಇತ್ತು ನಂಚೆ ಇಂಚೆ ಪೂರ ಮಸ್ತ್ ಇತ್ತು ಆಂಡಲ ರಿಯಲ್ ಅಪ್ಪ ನೋಡ ಅಂಡ ಆ ಟೈಮ್ ಎಂಕ್ ಯಾನ್ ಪ್ರೆಗ್ನೆನ್ಸಿಡ್ ಕನ್ಸ್ಯೂಮ್ ಆತಿನೇ ಮಲ್ಲ ವಿಷಯ ಅನ್ಕೊಂಡಿ ಆತು ಬೇನೆ ಅವು ಒಂದು ಪೂರ ಇತ್ತುಂಡಲ್ಲ ಯಾನ್ 19 ಪಂಡ ಆಂಟಿ ಪಣದು ಇತ್ತಿರ್ದು ಅದನ್ನು ಉಪ್ಪೊಡ್ದು ಏನ್ ಪಂಡೆ ಆಂಟಿ ಇಜ್ಜಾಂಡಿ ಮರ್ದು ಪೂರ ಉಂಡದು ಅಂಚೆ ಬೋಲ ಲೇಟ್ ಆದ ಉಪ್ಪೊಡು ಅಂಚೆ ಇಂಚೆ ಪೂರ ಪಂಡ ಇಂಜೆಕ್ಷನ್ ಪವರ್ದು ಮಾತ್ರ ಪೂರ ಇತ್ತಿಲ್ಲ ಅತಿ ಅಂಚಾದು ಬಟ್ ಅವರಿತ್ತು ನಾವು ಎಂಚಾಂಡಲ್ಲ ಆಪುಂಡೆ ದೇವಿರ್ದ ಇಟ್ಟು ಸೊ ಅಂಚ ಅನ್ಪಂಡ ಏಪ್ರಿಲ್ 19 ಯಾನ್ ಚೆಕ್ ಮಾಡಿದೆ ಹೆಂಗ್ ಪಾಸಿಟಿವ್ ಬತ್ತಂಡು ಪಾಸಿಟಿವ್ ಬತ್ತದಾನಾಗ ಮಸ್ತ್ ಖುಷಿಲಾಂಡ್ ಮಸ್ತ್ ಖುಷಿ ಆಂಡ್ ನಿಮ್ಮಲ್ಲಿ ಬೇರೆ ಆವಡ ಪೂರ ಇಲ್ಲದಕ್ಲೆಲ್ಲ ಪೂರ ಮಸ್ತ್ ಖುಷಿ ಆಗಿತ್ತು ಸೊ ಅವು ಏನ ಇದು ಯಾನ್ ಇಂಚ ಪ್ರೆಗ್ನೆನ್ಸಿಗೆ ಎಂಟರ್ ಆಯ ಪಂಡದು ಇತ್ತೆ ಯಾನ್ ಏನ ರಪ್ಪರಪ್ಪನಿಗಳಿಗೆ ಇದು ಪಣಕೋಪೆ ಪಂಡ ಪ್ರೆಗ್ನೆನ್ಸಿ ಸಿಂಟಮ್ಸ್ನ ನಿಕ್ಲೆಗೆ ಯಾನ್ ಪಣಕೋಪೆ ಫ್ರೆಂಡ್ಸ್ ಬೇಜಾರು ಮಾಡ್ಕೊಡ್ಸಿ ಯಾನ್ ಪಾತೇನು ಜಾಸ್ತಿ ಅಂಚಾದು ಇಂಕ್ ನಡು ನಡುಟು ಪಂಡ ಬೇತೆ ಬೇತೆ ವಿಷಯ ಪಂಡದು ಹೋಗ್ಕೊಂಡು ಅಂಚಾದು ಫಸ್ಟ್ ಇಂಕ್ ಪ್ರೆಗ್ನೆನ್ಸಿಡ್ ಯಾನ್ ಬುಕ್ಕುಡು ಬರೆದಿದ್ದೇವೆ ದಯಪಂಡ ಹಿಂಗೆ ನೆನ್ಪಾಪುಜಿ ಪಂಡರನಾಗ ಬೊಕ ಆ ಒಯ್ಪು ಅದಾಗ ಮಸ್ತ್ ಟೈಮ್ ಸೊ ಯಾನಿತೆ ಎನ್ನ ಪೊಣ್ಣು ಬಾಲ್ಯತೆ ಎನ್ನ ಪೊಣ್ಣು ಬಾಲ್ಯದ ಸಿಂಟಮ್ಸ್ ಪಂಡ ಏನು ಜೆಂಡರ್ ಡಿಸ್ಕ್ರಿಮಿನೇಷನ್ ಮಂತ ಒಂದಿಜ್ಜಿ ಫ್ರೆಂಡ್ಸ್ ದಯಪಂಡ ಆನ್ ಬಾಲ್ಯಲೊಂಜಿ ಪೊಣ್ಣು ಬಾಲ್ಯಲೊಂಜಿ ಏ ಪರ ನಮ್ಮ ಅನುಮಾನ ಪೂಜ ಅಂಡ್ ಮಸ್ತ್ ಜನ ಎಂಕ್ ಗೊತ್ತಿತ್ತಿಲ್ಲಕ ನಮ್ಮ ಪ್ರೆಗ್ನೆನ್ಸಿ ಇಟ್ಕೊಂಡು ಅವೇನು ಸರ್ಚ್ ಮಲ್ಪನಿ ಅವು ಮಸ್ತ್ ಜನಕ್ಕೆ ಕ್ಯೂರಿಯಾಸಿಟಿ ಇಟ್ಕೊಂಡು ಓ ಬಾಲೆ ಅನ್ಕೊಂಡಿದ್ದು ಸೊ ಅಂಚಾದ ಯಾನ್ ಜಸ್ಟ್ ಏನ ಸಿಂಟಮ್ಸ್ ಎಂಚೇತಂತ ಎಂಕ್ ಬಾಲೆ ಕೊಂಡೊಂದಿಗ್ಲಿಗೆ ಆಲ್ರೆಡಿ ಗೊತ್ತುಂಟು ಸೊ ಎಂಕಿತ್ತಿನ ಕ್ಯೂರಿಯಾಸಿಟಿ ಯಾ ಮಸ್ತ್ ನಾಡಿದ್ದು ತುಳು ತಪ್ಪಲೆಲ್ಲ ಅಪ್ಲೋಡ್ ಮಂದಿರ ತುಳು ಬಂದು ವೀಡಿಯೋಸ್ ಮಸ್ತ್ ನಾಡಿ ಯಾನ್ ಎಷ್ಟು ಉಂಟತೆ ಓಲ ಯೂಟ್ಯೂಬ್ ಸರ್ಚ್ ಮಾಡಿ ನಾ ಫಸ್ಟ್ ಪಾಡ್ವೆ ವೀಡಿಯೋಸ್ ಇನ್ ತುಳು ಬಂದು ತುಳುಟು ಬತ್ತಜಿನ ಬೊಕ್ಕ ಬೇತಿರ್ತಿ ಅಂತ ಪ್ರಿಫರ್ ಮಲ್ತೊಂಪೊಪ್ಪೆ ಅಂಚಾಗಿ ಸೊ ಇದೇನು ಸಿಂಟಮ್ಸ್ ಪನ್ಪೇನ ಏನು ಫಸ್ಟ್ ಸಿಂಟಮ್ಸ್ ಬರ್ತದೆ ತಲೆಬೇನೆ ಮಸ್ತ್ ತಲೆಬೇನೆ ಆಗೋದಿತ್ತು ಫ್ರೆಂಡ್ಸ್ ತಲೆಬೇನೆ ಮಾಡಿ ತಲೆ ತಿರ್ಗುನು ವಾಮಿಟ್ ಫೀಲ್ ಆಗ್ತೀನಿ ಕೈಕಾಲು ಬಚ್ಚು ಸುಸ್ತಾಗ್ತದೆ ಫಸ್ಟ್ ಸ್ಟಾರ್ಟಿಂಗ್ ಅವು ಮಾತೆರೆಗೆ ಉಪ್ಪುಂದೇನು ಕೆಲವರಿಗೆ ಗೊತ್ತಾಗ್ತದೆ ಕೆಲವರಿಗೆ ಉಪ್ಪುಣಿ ಬೇರೆ ಬೇನೆ ಹಾಪಿನಿ ಪೀರಿಯಡ್ಸ್ ವಾಟ ಇಪ್ಪಡೆ ಪುರ ಅವನಿತ್ತು ಅಂಚೆನೆ ಅವನಿತ್ತಾನೆ ಏನು ಪೀರಿಯಡ್ಸ್ ಅದು ಪುರ ಮಸ್ತ್ ಬಂಜಿ ಬೇನೆ ಪುರ ಅವನಿತ್ತು ಅಂಚ ಪುರ ಅಂಚ ಆ ಟೈಪ್ ಪುರ ಅವನಿತ್ತನೆ ಇತ್ತು ತಲೆ ತಿರ್ಗುನು ಮುಂತಾರೆ ಹಾಕುಜಿ ವಾಮಿಟ್ ಫೀಲ್ ಹಾಕಿ ಕಣ್ಣು ಕತ್ತಲೆ ಹೋಗ್ತೀನಿ ಆ ಟೈಪ್ ಅವೊಂದು ಫಸ್ಟ್ ಸಿಂಟಮ್ಸ್ ಸೆಕೆಂಡ್ ಸಿಂಟಮ್ಸ್ ಎಂಬುದು ಬ್ರಷ್ ಮಾಡ್ತಾರೆ ಒಂದು ಇಚ್ಚಾಂಡು ಜೋರಾದ ವಾಮಿಟ್ ಬರ್ತಿಲ್ಲ ಕಾಫಿ ಬ್ರಷ್ ತೀತು ಪಾಂಡೆ ಯಾವ ಮಸ್ತ್ ವಾಂಕದೆ ಹಾಕ್ತೀನಿ ಕಕ್ಕೊಂತೆ ಅದಾಗ ಕಂಡ ಆಯ್ತು ಸ್ಮೆಲ್ ಹೆಂಗಿದೆ ತೊಂದರೆ ಒಂದು ಇಚ್ಚಾಂಡು ನಮ್ಮ ಬ್ರಷ್ ಮಾಡ್ಕೊಂಡಾಗ ಅವು ಒಂದು ಇಚ್ಚಾಂಡು ಅವು ಏನ ಎರಡನೇ ಸಿಂಟಮ್ಸ್ ಮೂರನೇ ಸಿಂಟಮ್ಸ್ ಬರ್ತದೆ ಗಾರ್ಲಿಕ್ ಸ್ಮೆಲ್ ಅಂತ ಹೆಂಗೆ ಅವೊಂದೇ ಇಚ್ಚಾಂಡು ಫ್ರೆಂಡ್ಸ್ ಅವು ಸ್ಮೆಲ್ ತೂನಾಗ ಹೆಂಗೆ ಗಾರ್ಲಿಕ್ ಇಜಿನ ದುಂಪುರ ಉಂಟು ಗಾರ್ಲಿಕ್ ಪಂಡ ಮಸ್ತ್ ಇಷ್ಟ ಎತ್ತೆ ಪಂಡ ಇಂಚ ಗೆಂಡ ಪುರ ಪಾಟ್ ತಿಂತೀನಿ ಅಂಚ ಪುರ ಮಸ್ತ್ ಅಭ್ಯಾಸ ಐತೆ ನೀವು ಬೆಳ್ಳುಳ್ಳಿ ಓಲ್ ತಿಕ್ಕ ತೀರ್ಥದ ಪೆಜ್ಜಿದ ತಿನ್ನೊಂದಿತ್ತೆ ಫ್ರೆಂಡ್ಸ್ ಅವು ಹೆಂಗೆ ಕಾವೊಂದು ಇಚ್ಛ ಮಸ್ತ್ ಬೊಕ ಈ ಪುರಲ್ ಸ್ಮೆಲ್ ತೆತ್ತಿ ಮೀನು ಕೋರಿ ಎಂದು ಪುರ ಒಳ್ಳೆ ಹೆಂಗೆ ಕಾವೊಂದು ಇಚ್ಛ ಅಪ್ ಟು ಏನು ಲಾಸ್ಟ್ ಒಂದು ಎಡಮ್ಮ ತಿಂಗಳು ಆ ಬಾಯಿ ಕೇಳಿದ ದುಂಬು
ಒಂಚೂರು ಅವು ಹೆಂಗೆ ಆಸ್ಪಾಸ್ 8 ಮಂತ್ ಕೈತಲ್ ಬಂದಂಗಡೆ ಬಾಯಿಗೆ ಹಾಕಿನಿ 1-2 ದಿನದ ಅದನ್ನು ಹೆಚ್ಚು ಕಮ್ಮಿ ಅದೇ ಮುಟ್ಟಲ್ಲಿ ಹೆಂಗೆ ತಿನ್ನರಲ್ಲ ಯಾನ್ ಕರೆಕ್ಟಾಗಿ ತಿಂಡಿ ನಿಂತ್ಕೊಂಡೆ ಇನ್ನು ಬಾಯಿಗೆ ದಾನಿ ಮಾತ್ರ ಪೋಯ್ಪುರ ಕರೆಕ್ಟ್ ಆನಿ ಇಟ್ಕೊಂಡು ಸರಿ ತಿಂತೀನಿ ಬಟ್ ಆನಿ ಇರ್ದೋಕೆ ಸ್ಟಾರ್ಟ್ ಮಾಡ್ತೀನಿ ನಾನ್ ವೆಜ್ ತಿನ್ನರೆ ಗಡೆ ಮುಟ್ಟೆ ಹಿಂಗೆ ನಾನ್ ವೆಜ್ ತಿನ್ನರ ಒಂದಿಟ್ಟು ಫ್ರೆಂಡ್ಸ್ ಅಂಚ ನಾನ್ ವೆಜ್ ತಿನ್ನಿ ಸತ್ತು ಕಕ್ಕೆರ ಒಂದಿತ್ತು ಇಡೀ ಬಂಜಿ ಪೂರ ಉಬ್ಬಿಯರ ಒಂದಿತ್ತು ಪಂಡ ಉರಿಯರ ಪೂರ ಪಾಕೊಂಡಿತ್ತು ನಂಚಪ್ರ ಒಂದಿತ್ತು ಪೂರ ಅದು ಬಂದಾಗ ಸ್ಮೆಲ್ ಕಕ್ಕೆರ ಪೂರ ಬರೋದಿತ್ತು ಅವು ಒಂದು ಸಿಂಪ್ಟಮ್ಸ್ ನೆಕ್ಸ್ಟ್ ಬರ್ತದೆ ಮೂಡ್ ಸ್ವಿಂಗ್ಸ್ ಮಸ್ತ್ ಹಾಕೊಂಡು ಮೂಡ್ ಸ್ವಿಂಗ್ಸ್ ಪಂಡ ಪೂರಿನಲ್ಲ ಒಂಜೇಲ ಕೊಪ್ಪುಜತೆ ಅಂಚ ಪಂಡ ಸಿಂಪ್ಟಮ್ಸ್ ಮಾತೇನಲ್ಲ ಒಂಜೇಲ ಕೊಪ್ಪುಜಿ ಒರೇ రెండు ಸಿಂಪ್ಟಮ್ಸ್ ಅಕಲ ಬಾಡಿ ತಕ್ಕ ಡಿಫ್ರೆಂಟ್ ಅದು ಒಪ್ಕೊಂಡು ಅಂದ್ಕೊಂಡು ಮಸ್ತ್ ಮೂಡ್ ಸ್ವಿಂಗ್ಸ್ ಆಗುತ್ತೆ ಮೂಡ್ ಸ್ವಿಂಗ್ಸ್ ಪಂಡ ಮಸ್ತ್ ಬೇಜಾರಾಗ್ತೀನಿ ಬುಲ್ಪುನು ಕೋಪ ಬರ್ತೀನಿ ಎಲ್ಲಿ ರೀಸನ್ಗ ಬುಲ್ಪುನು ಇಂಚಪ್ಪ ಇದನ್ನೆಲ್ಲ ನಾವು ಕೊಂಚ ಕ್ಲೇಪಲ್ಲ ಬುಲ್ಪುನು ಜಾಸ್ತಿ ಬಟ್ ಪ್ರೆಗ್ನೆನ್ಸಿ ಟೈಮ್ ಮಸ್ತ್ ಅವೇಂಗ ಥೋಡ್ ಜರ್ನಿ ಇತ್ತು ಫ್ರೆಂಡ್ಸ್ ಒಂಬ ತಿಂಗಳು ಮುಟ್ಟಲ್ಲ ಏನು ಏತು ಬುಲ್ತದೆ ಎಲ್ಲಿ ರೀಸನ್ಗಳ ಅನ್ಕೊಂಡು ಹೆಂಗೆ ಏನೆಲ್ಲದಾಗಲಿ ಮಾತ್ರ ಗೊತ್ತು ಹೆಂಗೆ ಅಮ್ಮಲ ಮಸ್ತ್ ನೆರೋದಿರ್ತೀರ ಆ ಟೈಮ್ ದಾಯ ಬುಲ್ಪ ಬಾಲೆಂಡು ಅಂಚ ಇಂಚ ಮಸ್ತ್ ಅಂಚ ಮಸ್ತ್ ಅವು ಒಂಜಿ ಸಿಂಪ್ಟಮ್ಸ್ ನೋಡಿ ಬೊಕ್ಕ ನೆಕ್ಸ್ಟ್ ಬದಲು ಈ ಕಾರ್ ಉಂಡತೆ ನಮ್ಮ ಐದು ಕಪ್ಪೆ ಬರ್ತೀನಿ ಫ್ರೆಂಡ್ಸ್ ರಾತ್ರಿ ಜಿತ್ತುಪ್ಪುನಾಗ ಕಾರ್ ಒಯ್ತಿಲ್ಲ ಹಾಕ್ತೀನಿ ಕಾರ್ ಕಪ್ಪೆ ಬರ್ತೀನಿ ಕಪ್ಪೆ ಬಂದಿಕ್ಲೆ ಗೊತ್ತು ಕಾರ್ ಅಲ್ಪ ಮತ್ತು ಕಾರ್ ಪತ್ತದಿಲ್ಲ ಕಾತೀನಿ ಅಂಚೆ ಪುರ ಇರ್ತೇನೆ ಸೊ ಅವು ಒಂಜಿ ನೆಕ್ಸ್ಟ್ ಬರ್ತದೆ ಬಂಜಿಪುರ ಉಂಡತೆ ಕಪ್ಪು ಅಲಕ್ಕ ಬಂಜಿದೊಳ್ಳೆ ಮಸ್ತ್ ಕ್ರಾನ್ಸ್ ಇಡೀ ಬಂಜಿಪುರ ಕಲೆ ಎತ್ತಿಲಕ್ಕ ಬೊಕ್ಕ ಈ ಬಂಜಿ ಉಂಡತಿ ಮಿಕ್ತ ಕಿಟ್ಟು ಲೈನ್ ಪಂಡ ಮುಳ್ಪೊಳ್ದು ಸ್ಟಾರ್ಟ್ ಆಯ್ನ ಲೈನ್ ತಿತ್ತು ಮುಟ್ಟಲೆ ಇತ್ತು ಎನ್ನ ಕೆಲವರು ಪನ್ಪೇರು ಲೈನ್ ಇತ್ತಂಡ ಇಂಚ ಆನ್ಬಲ್ಲ ಕೆಲವು ಪನ್ಪೇರು ಇಂಚ ಎಂಕ್ ಫುಲ್ ಲೈನ್ ಇತ್ತು ಫ್ರೆಂಡ್ಸ್ ಮುಲ್ಪಡು ಬತ್ತಿನ ತಿತ್ತು ಮುಟ್ಟಲ ಲೈನ್ಸ್ ಇತ್ತು ಎಂಕ್ ಬ್ಲ್ಯಾಕ್ ಆಗಿ ಡಾರ್ಕ್ ಆಗಿ ಲೈನ್ಸ್ ಇತ್ತು ಫುಲ್ ಇಡೀ ಬಂಚ್ ಪೂರ ಬ್ಲ್ಯಾಕೇ ಆಗಿತ್ತು ಫುಲ್ ಇಂಚ ಇನ್ನಡೆ ಕಲೆ ಇತ್ತಂಡು ಬೊಕ್ಕ ಬ್ರೆಸ್ಟ್ ಫುಲ್ ಕಲೆ ಆಗಿತ್ತಂಡು ಅಂಚ ಆಗಿತ್ತಂಡು ಪೂರೆಲ್ಲ ಪನ್ಪೇರು ಪೊಣ್ಣು ಬಾಲಾಂಡ ಬೊಲ್ದು ಹಾಪೇರು ಆನ್ ಬಾಲಾಂಡ ಕಪ್ಪ ಹಾಪೇರು ಅನ್ಪಂಡು ಸೊ ಎಣ್ಣೆ ಅಂಚೆ ಜನ ಫುಲ್ ಕಪ್ಪು ಪಂಡ ಫುಲ್ ಕಪ್ಪಾಗಿತ್ತು ನಾಲಿ ಬ್ರೆಸ್ಟ್ ಬಾಡಿ ಕೈ ಕಾಲು ಕಪ್ಪೇರ್ಲೆ ನಾನು ತುಣ್ಕೊಂಡಿರ್ತೀರಿ ಈ ನೀ ಕಾನ್ಬಾಲೆ ಹಾಕೊಂಡು ಇಂಚ ಕಪ್ಪ ಹಾಕೊಂಡ್ಬಂದಿರ್ತೀರಿ ಸೊ ಅವು ಒಂದು ಜನ ಸಿಂಪ್ಟಮ್ಸ್ ಮಾಡೋಳಿ ಮಸ್ತ್ ಕಪ್ಪಾಗಿತ್ತೆ ಬೊಕ್ಕ ನೆಕ್ಸ್ಟ್ ಒಂದು ಬರೋದು ನೋಸ್ ಫ್ರೆಂಡ್ಸ್ ಏನೋ ನೋಸ್ ಉಂಡತ್ತೆ ಇತ್ತೆ ಆ ಶೇಪ್ ಉಂಡು ಆ ಶೇಪ್ ಇದ್ದಾನೆ ಆ ಫೋಟೋ ಇರ್ತಾರೆ ಈಗ ನೀಳಿ ಅಂಬಾಡ್ದಲ್ಲ ಅಕ್ಕಾದಿತ್ತು ಸೊ ಬಾಲೆ ಡೆಲಿವರಿ ಅದು ಬಂದಾಗ ಬಾಲೆದೆಲ್ಲ ಹಂಚಿಡಿದು ಅದೇ ಮಲ್ಲ ಇರ್ತಾನೆ ಮೂಕು ಮಸ್ತ್ ಹೆಂಗ್ ಕನ್ನಡಿ ತೂತಂತುನಾಗ ಹೆಂಗೆ ಮೂಕುದನಿಂದ ಅಂದ್ಕೊಂಡು ಆದು ದಪ್ಪ ಇತ್ತು ಮುಗೀತು ಮಲ್ಲ ಕೆಲವೇನಪ್ಪ ಚೇಂಜಸ್ ಹಾಕೊಂಡ್ಗೆ ಸೊ ಅಂಚೆನೆ ಮಲ್ಲದಿತ್ತು ಫ್ರೆಂಡ್ಸ್ ಮೂಗು ಅವು ಅಂಜಿ ಅನ್ನೋ ಸಿಂಪ್ಟಮ್ಸ್ ಬೊಕ್ಕ ವೈಟ್ ಡಿಸ್ಚಾರ್ಜ್ ಹೆಂಗೆ ಮಸ್ತ್ ತೊಗೊಂಡಿತ್ತು ಪಂಡ ಡಾಕ್ಟರ್ ಪಂಡ ನಾರ್ಮಲ್ ಕೆಲವರಿಗೆ ಐದು ಉಂಬುಲು ಇರ್ತೀನಿ ಹಿಂಗೆ ಬಟ್ ಪ್ರೆಗ್ನೆನ್ಸಿ ಟೈಮ್ ಮಸ್ತ್ ಇರ್ತೀನಿ ಹಿಂಗೆ ಆವೇತ ಬಗ್ಗೆ ಅನಿಕ್ಲೆ ಬರೋ ನನ್ನವರ ಪನ್ಪೆ ಫ್ರೆಂಡ್ಸ್ ಒಂದು ಪೂರ ಯೂಸ್ ಹಾಕೊಂಡೆ ಪಂಡ ಎನ್ನಲಕ್ಕನೆ ಮಸ್ತ್ ಜನ ಕೋಡಿವೇರು ಪನ್ಪೆ ಆವೇತ ಬಗ್ಗೆ ನೆಕ್ಸ್ಟ್ ಬರ್ತದೆ ಬೇನೆ ಇರ್ತದೆ ಮಸ್ತ್ ఒక అంచిన ఒక విశేషపుర దాలేజ్ మన కంటిన్యూస్ కప్పో ಒಂದು ಎತ್ತೀನಿ ಅಂಚಪುರ ದಾಲೇಜ್ ಫ್ರೆಂಡ್ಸ್ ಕಪ್ಪ ಮಂಡ ನಾರ್ಮಲ್ ಅದು ಕಪ್ಪ ಒಂದು ಇತ್ತು ಹೆಂಗೆ ಪುರಾಲ ಅಂಚಪುರ ಹೆಂಗೆ ಹೂ ವಸ್ತು ದಾಕು ಜವ್ ವಸ್ತುನಾಗ ಮಸ್ತ್ ಹಾಕ್ಯಾರ ಈ ಗಂಜಿ ಉಪ್ಕಾರಣ ಕಜ್ಜಿ ಕೊದ್ದಿನ ಅಂದು ಪೂರ ಸ್ಮೆಲ್ ಹೆಂಗೆ ಕಾವೊಂದಿಜ್ಜಾಂಡು ಅದೇ ಹೆಂಗೆ ಜೋರು ವಾಮಿಟ್ ಬರೋದಿತ್ತು ಕೆಲವೊಂದು ಸರಿ ವಾಮಿಟ್ ಬರ್ತಿಲ್ಲಕ್ಕನೆ ನಾನು ವಾಮಿಟ್ ಪೋಂದಿಜ್ಜಾನು ಕೆಲವರನ್ನ ಕಂಟಿನ್ಯೂಸ್ ಕಪ್ಪೊಂದಿತ್ತು ಹೆಂಗೆ ವಾಂಕದೆ ಬರೋದಿತ್ತು ಬಟ್ ವಾಂಕದೆ ಪೋಂದಿಜ್ಜಾಂಡು ಅಂಚಪುರ ಅಂದಿತ್ತು ಕೆಲವರು ಕಪ್ಪೊಂದಿತ್ತು ಬಸ್ ಮಸ್ತ್ ಇಜ್ಜ ವಿಪರೀತ ಇಜ್ಜಾಂಡು ಅಂಚ ಸೊ ಒಂದು ರೀತಿಯನ್ನು 10 ಡಿಫ್ರೆನ್ಸ್ ಪಂಡ ಏನು ಸಿಂಪ್ಟಮ್ಸ್ ಪರಲಿ ಜಾಸ್ತಿ ಬಂತಜ್ಜಿ ನಾರ್ಮಲ್ ಆಗಿ ಪಂಡ ಒರಿಯೊರಿಗೆ ಬೇತೆ ಸಿಂಪ್ಟಮ್ಸ್ ಒಪ್ಕೊಂಡು ಪಂಡ ಒರಿಯನ ಬಾಡಿ ಬೆಕ್ಕೊರಿನ ಬಾಡಿ ಇಲ್ಲ ಕೊಪ್ಪುಜಿ ಅಂಚ ಒರಿಯರಿಯಾಗ ಒಂಜೊಂದು ಹಾಕೊಂಡು ಕೆಲವರಿಗೆ ಅಂತ ನಮ್ಮ ತೂನ ಲಿಂಕ್ ಆಯ್ಲಕ್ಕ ಹಾಕೊಂಡು ನಮ್ಮ ಕಾನ್ಸಲ್ ಎಂಕ್ಲೆ ಇಂಚೆನೆ ಅವನು ಇತ್ತಂಡು ಅರೆಗ್ಲ ಅಂಚೆನೆ ಅವನು ಪಂಡದ ಅಂಚಪ್ಪ ಅಂದಿಯಾನಿಕ್ಲೆ ದಾಯ ಪಣೊಂದುಲ್ಲೆ ಪಂಡ ಯಾಲ ಮಸ್ತ್ ವೀಡಿಯೋ ಸರ್ಚ್ ಮಾಡ್ಕೊಂಡಿರ್ತೆ ಪ್ರೆಗ್ನೆನ್ಸಿ ಪಂಡ ಎಂಕ್ ಅವೇ ಇರ್ತದೆ ಬೇರೆ ಮಕ್ಕಳಿಗೆ ಇಂಚೆನೆ ಹಾಕೋಣ ಅಗಲಿಗೆ ಇಂಚೆನೆ ಹಾಕೊಂಡು ಪಂಡ ಕೆಲವು ವಿಷಯ ನಾವು ಕೊಡ್ಬೇಕು ಆ ಪ್ರೆಗ್ನೆನ್ಸಿಗಳ ಇಂಚೆನೆ ಹಾಕೊಂಡ ಅಂಚೆನೆ ಹಾಕೋಣ ಪಂಡ ಹೈಯೆಸ್ಟ್ ಜೊತೊಂದಿತ್ತೆ ನಿದ್ರೆ ಅಂತೊಂದಿತ್ತೆ ಅಂಚ ಪೂರ ಇರ್ತೇನೆ ಎಂಕ್ ಜೆತ್ತೊಂದಿತ್ತೆ ಅವಳ ಒಂಚ್ ಪಂಡ ಮಸ್ತ್ ನಿದ್ರೆ ಆಗೋದಿತ್ತಂడి ಎಂಕ್ ಅವು ಪೂರ ವೀಡಿಯೋಲಿ ಎಂತ ಅದಪ್ಪು ಪಂಡ ಏನದು ಪನೋಡತ್ತೆ ಏನದ ಅನ್ಪಂಡು ಸೊ ಅಂಚದೊಂಚೂರು ವೀಡಿಯೋಸ್ಲಿ ಎಂತ ಅದಪ್ಪು ಅಡ್ಜಸ್ಟ್ ಮಾಡ್ಕೊಳ್ಳಿ ಫ್ರೆಂಡ್ಸ್ ನಿಕ್ಲೆಗ್ಲಂದು ವೀಡಿಯೋ ಹೆಲ್ಪ್ಫುಲ್ ಆದಪ್ಪು ಪಂಡಿರುವೆ ದಯಪಂಡ ಎಂಕು ಗೊತ್ತು ನೆನ್ನ ಪ್ರೆಗ್ನೆನ್ಸಿ ಜರ್ನಿ ಯಾನು ಏತು ವೀಡಿಯೋಸ್ ತೂವೊಂದಿತ್ತೆ ಸರ್ಚ್ ಮಾಡ್ತೊಂದಿತ್ತೆ ದಾದ ಏನ ಪ್ರತಿಯೊಂದು ವಿಷಯಗಳು ಮಂತೊಂದಿತ್ತೆ ಅಂಚಾದ ಏನಂತ ಪಂಡ
ಚೂರು ಬಂಗ ಇರ್ತೇನೆ ಎಂಕಲ ಪಂಪಾಂಗ್ಲಿ. ಸೊ ಅಂಚಾದ ಈ ವಿಡಿಯೋ ನಾನು ಇಡೀ ಎಂಡ್ ಮಾಡ್ತೊಂದಿಲ್ಲೆ ನಿಕ್ಲೆಗ್ಲ ಎಂಚೆನೆ ಡಿಫ್ರೆನ್ಸ್ ಪಂಡ ನಿಕ್ಲೆಗ್ಲ ಪೊಂಡು ಬಾಲೆ ಅದು ನಿಕ್ಲೆಗ್ಲ ಎಂಚೆನೆ ಪಂಡ ಆದಿತ್ತಂಡ ಎಂಕ್ ಕಮೆಂಟ್ ತೆರಿಪಾಲೆ ಪನ್ಪಣೋದಿಲ್ಲ ಬೊಕ ಆನ್ ಬಾಲೆ ತಿನ್ನಪ್ಪಲ ನಿಕ್ಲೆ ಇದಲ್ಲ ಡಿಫ್ರೆನ್ಸ್ ಏನಾದ್ರು ಒಂಚೂರು ಬೇತೆ ಇರ್ತನ ಅದೆನ ಲಕ್ಕನ ಇರ್ತನ ಅಂತ ನಿಕುಲ ತೆರಿಪಾಲೆ ಪನ್ಪಣೊಂದು ಯಾನ್ ಈ ವಿಡಿಯೋನ ಇಡೀ ಎಂಡ್ ಮಾಡ್ತೊಂದಿಲ್ಲೆ ಫ್ರೆಂಡ್ಸ್. ಟಾಟಾ ಬಾಯ್, ಟೇಕ್ ಕೇರ್.